ನಮ್ಮ ತುಳುನಾಡ್ದ ಸಾರಾ ಮಾಣಿ ದೈವಲೆಗ್ ನೀಟಪ್ಪ ಅಡ್ಡ ಬೂರೊಂದು ಯಾಂದಿಗಲ ಮೋಕೆದ ತುಳುನಾಡ ಬಿಡ್ಸೆ ಬಾಲ ತಕ್ಷೀರ್ಯಂ ದೇವಡ್ಗ ಇನ್ಯಾನ ತುಳುನಾಡ್ದ ಬಗ್ಗೆಟ್ ಎಂಗ್ ತೆರ್ದಿನಾತ್ರ ಪನ್ಪೆ ನಿಕುಲ್ ಮಾತಕ್ಕೆ ಬಿಕೊಣ್ಣ ಮಂತ್ರ ಕೇಳಲೆ ನೇತ್ರಾವತಿ ಕುಮಾರಧಾರ ಪಳನಿ ಪಲ್ಗುನಿ ಸೀತಾ ಸ್ವರ್ಣ ತುದೆಲು ಚಂದ್ರಗಿರಿ ಪಯಸ್ವಿನಿ ಪುದರ್ ಪೋಯಿ ಈ ತುದೆಲು ಘಟದ ಮುದೆಳ್ಳು ಜತದ ಬರ್ಪಿ ಪೊಡ್ಲದಾರ ಈ ನಮ್ಮ ತುಳುನಾಡ್ದ ಪುಣ್ಯ ಸೀಮೆ ಮೂಡಾಯಿ ಘಟ್ಟ ಸೀಮೆ ಗಡಿಟ್ ಪುಲ್ಯಾಪಿನ ಪಡ್ಡಾಯಿ ಕಡಲ ಕೆರೆತ ಶೋಭೆ ಪೊರ್ತುಗಂತುನ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಳೆಲೆಗ್ಲ ಉಣುಪು ಪೊದೆಪು ಕೊರ್ದು ತಾಂಗಿನಪ್ಪೆ ನಮ್ಮ ತುಳುವಪ್ಪೆ ಆ ಗೋಡಿ ಮಂಜಣ್ಣೆ ಕೋಟಿ ಚೆನ್ನಯ್ಯೆ ಕಾಂತನೇ ಬುಧಬಾರರು ಕಾನದೇ ಕಟ್ಟುತ್ತೇರು ವೀರದೇವು ಪೂಂಜೆ ಈ ನೆಲ ಅಡ್ನೆಗೆದು ಬತ್ತೇರು ನಂಬುಲೇ ನಂಬಾಗ ಕಡ್ಪೆ ಸತ್ಯನೇ ಗತಿ ಧರ್ಮನೇ ಜಾಪಂಡದು ಏ ರಾಣಗುಳು ಪಂಚ ರಾತ್ರಿ ಕರ್ತನು ಫೆರೋ ಅಕ್ಕೆನ್ ಮೋದ ಜಕ್ಕೆಡು ಗುಲ್ಲಾದು ಅಮೂರ್ದ ಸಿರ್ಮಿರ ಕೊಡ್ದು ಗೆಡ್ಡದ ಬಸ ಪೂರುಂಡ ಅಲೌದ ಗಡ ಪತ್ತೊಂದು ನಮ್ಮಂತ ಪುದೀದ್ ಕಾತೊಂದು ಬತ್ತದು ನುದಾತ್ ನುಗುತ ಬಾರ್ದಾತ್ ಕೋರ್ದಾತ್ ನರುಕ ನಡಪಾವನ ಕಾಟಗ ಚಿತ್ತೊಂದ ನಿಲ ನಮ್ಮ ತುಳುವಪ್ಪೆರ ಉಡಾದು ಏ ರಾಯನಗುಳು ಪುಂಡು ಮುಚ್ಚದ ಕೊಡು ಚೆಂಡಾಟ ಕೊಡು ಅಂಕ ಕಟ್ಟೋಡು ಹಟ್ಟ ಸಾಜೋಡು ಸ್ಥಳ ಬುಡೋಡು ಬಂಡಿ ಬರ ಕೊಡು ಚೆಂಡನ ಬುಡೋಡು ಗಂಡನ ದಂಜೋಡು ಒಂದು ಪೋಪೆರ ಅದ್ಲೆ ಬಡುದಾತಿ ಪೆಟ್ಟು ಬಲ್ಲದಾತಿ ಕಟ್ಟ ಮಾಡುದು ಅಧರ್ಮ ಅಳಿದುದು ಧರ್ಮ ಮೇರೆ ಪಾವನಂಚಿನ ಕಾರ್ತಿಕ ಚಿತ್ತೋಗ ಜಿಡ ಅರಕ್ತದ ಕಾಪುನ ಕಾರ್ತಿಕರನ್ನೆಲ್ಲ ನಮ್ಮ ತುಳುವಪ್ಪೆನ ಉಡಾಲು ತುಳುವಪ್ಪೆನ ಉಡಾಲು ಅವು ಕರುಣದ ಕಡಲ್ ಅಂಚಿತಿನ ಅಪ್ಪೆನ ಮಟ್ಟೆಂಡು ಪುಡುದು ಬೆಳ್ತಿನ ನಮ್ಮ ನೇಧನ್ಯ ಪಟ್ಟೊಂದು ಅಕೇರಿಗು ಎಂಕ್ ಬಾರಿ ಇಷ್ಟ ನಂಚಿನ ದೈವ ದೇವನ ನುಡಿಕ್ ಪಂಡೊಂದು ಎನ್ನ ಪಾತೆರಾಗ ಮುಗಿತ್ತಲ್ಲ ಚುಕ್ಕಿದಿಪ್ಪೆ ಸ್ವಾಮಿನ ಧರ್ಮ ಪತ್ತೊಂಡ ತಿಟ್ಟು ಬುಂದನ ಆಧಾರ ಪತ್ತೊಂಡ ಅಧಿಕಾರ ಸ್ಥಾನ ನೆರೆ